ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತರೆಕ್ಲ ಸ್ವಾಗತ. ಇನಿ ಮೂಲಿಯಾನ ಕಬಾಬ್ ಮಲ್ತೊಂದುಲ್ಲೆ ಕೋರಿದ ಒವ್ವೇ ರೀತಿದ ಕಬಾಬ್ ಪೊಡಿ ಇಜ್ಜಂದೆ ಕೆತ್ತಿ ಪಾಡಂದೆ ನಮ್ಮ ಎಂಚ ಇಲ್ಲಲೆ ಒಂಜಿ ಕಬಾಬ್ ಮಸಾಲ ರೆಡಿ ಮಲ್ಪೊಲಿ ಅಂದೆ ನಿಕ್ಲೆ ಮುಲ್ಪ ತೋಜ್ಪ ಒಂದುಲ್ಲೆ ಅಪ್ಪಣ ಇಂಚನೆ ಹೊಸ ಹೊಸ ಅಡಿಗೆಗ್ ಪೂರ ನಿಕ್ಲು ನೋಟಿಫಿಕೇಶನ್ ನಿಗ್ಲೆ ತಿಕ್ಕೊಂಡೆ ಇಪ್ಪಡುನ್ನಾಡ ಸಬ್ಸ್ಕ್ರೈಬ್ ಮಲ್ತದು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ಪ್ಲೆ ಆಪಗ ಮಿತ್ರೊಂಜಿ ಆಲ್ ಒಂದು ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ತನ ನಿಕ್ಲೇನು ಓರ್ ಅಡಿಗೆ ಮಲ್ತ ಪಾಂಡಲ ನಿಗ್ಲೆ ಫಸ್ಟ್ಗೆ ನೋಟಿಫಿಕೇಶನ್ ಬರ್ಪುಂಡು ಅಪ್ಪಣ್ಣ ಬಲ್ಲೆ ನಮ್ಮ ಇನಿ ಕೋರಿದ ಕಬಾಬ್ ಎಂಚ ಮಲ್ಪುನೊಂದು ತೂಕ ಮುಲ್ಪ 1 kg ಕೋರಿನ ನೀಟಾದ ದೆಕ್ಕದ ಲುಂಬುದು ದೀತೆ ಇದೇಯಾನ ಒಂಜಿ 15-20 ನಿಮಿಷ ಅವು ನೀರಿಡು ಮುಂಚಿನ ಬೊದಲಿಯರೆ ಪಾಡ್ದಿತ್ತೆ ಅವಿನ ಶೋಕ್ರಡ್ಸಲ ಲುಂಬುದು ಇತ್ತೆ ಒಂದೇನು ಕಡೆವರೆಗೆ ಪಾಡ್ವೆ ನಿಕ್ಲೋಲನ ಮರತ್ತು ಪೋದಿತ್ತನ ಮುಂಚಿ ಬೊದಲ್ಪರೆ ಬೆಚ್ಚ ನೀರಿಡ್ಲ ಒಂಜಿ 10 ನಿಮಿಷ ಪಾಂಡಲ ಆಪುಂಡು ಇತ್ತೆ ತುಲೆ ನೆಕ್ಕೆ ಆನ ಮೂಲು ಶುಂಠಿ 2 ಪೀಸ್ ಬೆಳ್ಳುಳ್ಳಿ ಒಂಜಿ ಎಲೆನ್ಮ ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ 4 ಕಾಯಿ ಮುಂಚಿ ಅಂಚನೆ ನೆಕ್ಸ್ಟ್ ನೆಕ್ ಎಡ್ಡೆ ಮುಂಚಿ ಚೂರು ಬೊಕ್ಕ ಚೂರು ಜೀರಿಗೆ ಒಂದು ಅರ್ಧ ಸ್ಪೂನ್ ದಾತು ಬೊಕ್ಕ ಒಂಜಿ ಐತ ಡಬ್ಬಲ್ ಜೀರಿಗೆದ ಡಬ್ಬಲ್ ಕೊತ್ತಂಬರಿ 1 ಸ್ಪೂನ್ ದಾತು ಬೊಕ್ಕ ನೆಕ್ ಚೂರು ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಪೆ ಜಾಸ್ತಿ ನೀರು ಪಾಡ್ನ ಬುಡ್ಚಿ ಗಟ್ಟಿ ಇಪ್ಪೊಡು ನಮ್ಮ ಕಡೆಯವನ ಒಂದು ಇದು ತುಲೆ ಒಂದು ಸಣ್ಣ ಆಂಡ್ ಕಲರ್ಲ ಬಾರಿ ಶೋಕುಂಡು ತುಲೆ ಐತೆ ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ ಉಪ್ಪು ನಿಕ್ಲು ಏತು ಬುಡಾದ ತುಲೆ ಏನೊಂಜಿ 2 ಸ್ಪೂನ್ ದಾತ್ ಪಾಡಿ 1 ಸ್ಪೂನುಡು ಮಂಜಲ್ದ ಪೊಡಿ 1 ಸ್ಪೂನು 1 ಸ್ಪೂನು ಬೊಕ್ಕ ಲಿಂಬೆ ಒಂಜಿ ಒಂದು ನಮ್ಮ ಇಲ್ಲ ಮುಂಚಿನ ಬೊದಲ್ಪದ ಕಬಾಬ್ ಮಲ್ಪುಂಡ ಕಲರ್ಲ ಬಾರಿ ಶೋಕು ಬರ್ಪುಂಡು ಇದು ತುಲೆ ಲಿಂಬೆ ಆಯ್ತಾ ನೀರು ಮಾತ್ರ ಪುಂಟುದು ನಮ್ಮ ಪಾಡೋಡು ಒಂಜಿ ವೇಳೆ ನಿಕ್ಲೆ ಲಿಂಬೆ ಇಜ್ಜಿಂದಾಂಡ ಪುಳಿಲ ಪಾಡೋಲಿ ಚೂರು ಇದು ನೆಕ್ಸ್ಟ್ ನಮ್ಮ ತುಲೆ ತೆತ್ತಿ ಪಾಡೊಂದು ಇಜ್ಜಿ ಐಕಿ ಅನ್ಮೂಲು ಕಡಲೆ ಹಿಟ್ಟು ಅರ್ಧ ಕಪ್ಪು ದಾತು ಕಡಲೆ ಹಿಟ್ಟು ಬೊಕ್ಕ ಒಂದು ಮಸಾಲ ಕಡೆದೀತಿನ ಪಾಡ್ದು ಲ್ಯಾಕ್ ಮಿಕ್ಸ್ ಮಲ್ಪುಡು ಒಂಜೇ ಲೆಕ್ಕ ಕಡಲೆ ಹಿಟ್ಟು ಗಂಟು ಇಪ್ಪುಂಡು ಅವೇನು ಪೂರ ನೀಟಾದ ಮಿಕ್ಸ್ ಮಲ್ಪುಡು ಇದು ಚೂರು ಅರ್ಧ ಸ್ಪೂನ್ ದಾತು ಗರಂ ಮಸಾಲ ಪೊಡಿ ಪಾಡ್ಯ ಇದು ನಮ್ಮದೇನು ಕೈಟೆ ನೀಟಾದ ಮಿಕ್ಸ್ ಮಲ್ಪುಗ ತುಲೆ ಇಂಚ ಮಿಕ್ಸ್ ಮಲ್ಪಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಎನ್ನ ವೀಡಿಯೋ ಎಂಚ ಆಪುಂಡು ಪಂದು ಎಂಕೊಂಜಿ ಕಮೆಂಟ್ ಮಲ್ತದು ಪಲ್ಲೆ ಬೊಕ್ಕ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಾಗಲೇ ಪೂರ ಶೇರ್ ಮಲ್ತದು ಎಂಕ ಸಪೋರ್ಟ್ ಮಲ್ಪಲೆ ಇದು ತುಲೆ ಒಂದು ಆಂಡು ನೀಟ್ ಕಲತ್ತೆ ಇತ್ತೆ ನಮ್ಮ ಕೋರಿನ ಪಾಡ್ದು ಕೋರಿದ ನೀರು ಪುಂಟುದು ಪಾಡ್ಲೆ ಇಂಚ ಪಾಡ್ದು ಶೋಕ ಮಿಕ್ಸ್ ಮಲ್ತದು ದೀಕ ತುಲೆ ಇಂಚ ಮಿಕ್ಸ್ ಮಲ್ಪಲೆ ಇಂಚ ಮಿಕ್ಸ್ ಮಲ್ತದು ನಮ್ಮ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಇಂಚನೆ ಬುಡೋಡು ದಯಪಂಡ ಕೋರಿ ಉಪ್ಪು ಬೊಕ್ಕ ಪುಳಿ ಅವು ಪೂರ ಪಾಡ್ದ ಮಸಾಲ ಪೂರ ಪೀಸ್ ಒಂದು ಮಾಸ ಹೋಯ್ತು ಅನ್ನೋಡು ಉಪ್ಪರ್ದು 40 ನಿಮಿಷ ನಮ್ಮ ಮುಚ್ಚಿದು ದೀಕ ಇತ್ತ ತುಲೆ ಒಂಜಿ ಬಾಣಲೆಗ್ ಯಾನು ತಾರದೆಣ್ಣೆ ಮೂಲು ಯೂಸ್ ಮಲ್ತದೆ ನಿಕ್ಲು ಅವು ಯೂಸ್ ಮಲ್ಪರ ಎಣ್ಣೆ ಅವೇನೇ ಪಾಡ್ಲೆ ಎಣ್ಣೆ ಬೆಚ್ಚವರೆ ದಿಯೆ ಇದು ತುಲೆ ಒಂದು 40 ನಿಮಿಷ ಆಯಿ ಬೊಕ್ಕ ಕಬಾಬ್ದ ಮಸಾಲ ತುಲೆ ನಿಕ್ಲು ಬೋಡಂಡ ಒಂಜಿ 30 ನಿಮಿಷ ಪಿದೆದಿದ್ದು ಒಂಜಿ 10 ನಿಮಿಷ ಫ್ರಿಜ್ ಇರ್ದಿಲ್ಲ ಮಸಾಲ ಬೊಕ್ಕಲ ಶೋಕ್ ಆಪುಂಡು ಕಬಾಬ್ ಬಾರಿ ಶೋಕು ಪತ್ತುಂಡು ಮಸಾಲ ಇದು ತುಲೆ ಒಂದೇ ನಮ್ಮ ಒಂಜೊಂಜಾದ ಎಣ್ಣೆ ಬೆಚ್ಚಾದಿಪ್ಪೊಡು ಎಣ್ಣೆ ಸರಿ ಕಾಯ್ದಿಪ್ಪೊಡು ಅವೆಡ್ ಬೊಕ್ಕ ನಿಗ್ಲು ಬೊಡ್ಲೆ ಕಬಾಬುನು ಎಣ್ಣೆಡು ಚಪ್ಪೆ ಎಣ್ಣೆಗೆ ಬುಂಡ ಮಸಾಲದ ಕೋಟಿಂಗ್ ಪೋಪುಂಡು ಕೊಡೋರ ಒಂದುಲ್ಲೆ ಫ್ರೆಂಡ್ಸ್ ಎಣ್ಣೆ ಕರೆಕ್ಟಾದ ಬೆಚ್ಚಾದಿಪ್ಪೊಡು ಬೊಕ್ಕ ಒಂದು ಹೈ ಫ್ಲೇಮ್ಡೆ ಒಂದೇನು ಕಾಯಿ ಪೊಡ ಹಾಪುಂಡು ಸುರುಕು ನಮ್ಮೊಂದೇನು ಹೈ ಫ್ಲೇಮ್ಡೆ ಇಪ್ಪೊಡು ನಿಕ್ಕುಲು ಬೋಡಣ 30 ನಿಮಿಷ ಮಸಾಲ ಕಲತ್ತದು 30 ನಿಮಿಷ ಪಿದೆದಿಲೆ ಒಂಜಿ 1/4 ಗಂಟೆ ಫ್ರಿಜ್ ಇರ್ದಿಲ್ಲ ಬೊಕ್ಕಲ ಶೋಕ್ ಆದು ಬರ್ಪುಂಡು ಕಬಾಬ್ ಒಂದು ತುಲೆ ಐತೆ ನಮ್ಮ
ಒಂತೆ ಪೊರ್ತಾವನಗ ಪಲ್ಟಿ ಮಲ್ಪುಗ ರಪ್ಪ ಚೌಂಟನ್ ಪಾಡ್ದು ತಿರ್ಗ ಒಡ್ಚಿ ಕಬಾಬ್ ಒಂದು ಎಣ್ಣೆಡ್ ಬುಡಿ ಬೊಕ್ಕ ಒಂತೆ ಪೊರ್ತು ಆಯಿ ಬೊಕ್ಕ ಇಂಚ ತಿರ್ಗಲೆ ಇತ್ತೆ ಒಂದು ಕಾಯಿಂಡು ತುಲೆ ಕಲರ್ ತುಲೆ ಏತ್ ಶೋಕಾದ ನಮ್ಮ ಕಬಾಬ್ದ ಪೇಟೆಡ್ ಕೊಳಂತಿನ ಪೊಡಿ ಪಾಡಂಡ ಈತ್ ಶೋಕ್ ಕಲರ್ ಬರ್ಪುಜಿ ತುಲೆ ಏತ್ ಶೋಕ್ ಒಂಜಿ ಕಲರ್ ಬತ್ತಂಡು ಅಂಚನೆ ನರಲ ನಿಕ್ಲೆಗ್ ಕಬಾಬ್ನ ಎಣ್ಣೆಗೆ ಬುಡ್ದು ತೋಚ್ಪಾವಂದುಲ್ಲೆ ತುಯ್ಯರತ ಫ್ರೆಂಡ್ಸ್ ಏತೊಂಜಿ ಸುಲಭ ಅಂಗಡಿದ ಕಬಾಬ್ದ ಪೊಡಿಲ ಬುಡ್ಚಿ ಅಂಚನೆ ತೆತ್ತಿಲ ಬುಡ್ಚಿ ಅಂಡ ಕಬಾಬ್ ಮಾತ್ರ ಸೂಪರ್ ಆಪುಂಡು ನಮ್ಮ ಇಲ್ಲದನೆ ಕೆಲವು ಮಸಾಲನ್ ಪೂರ ಪಾಡ್ದು ನಮ್ಮ ಕಬಾಬ್ ಮಲ್ತ ನಿಕುಲವರ ಇಂಚ ಟ್ರೈ ಮಲ್ಪಲೆ ಎಂಚಾತಂಡು ಪಂದು ಕಮೆಂಟ್ ಮಲ್ತು ಪನ್ಲೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ ಅಂಚನೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಯಾನ ಸುಮಾರು ವೀಡಿಯೋಸನ್ನು ಕೂಡ ಅಪ್ಲೋಡ್ ಮಲ್ತದೆ ಅವೆಲ್ಲವರ ತೂಲೆ ಅಪಂಡ ನಿಕ್ಲೆ ಈ ಎನ್ನ ವೀಡಿಯೋ ತುಯ್ನೇಕ್ ಮಸ್ತ್ ಧನ್ಯವಾದ.